ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 29/5/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಮಸ್ತ್ ಗಮನ ಕೊರ್ಲೆ ತೀವ್ರ ಪುರುಷಾರ್ಥನು ಮಲ್ಪಲೆ ಅಂಚೆನೆ ಬಾಬರ್ದು ಪೂರ್ಣ ಆಸ್ತಿ ಪಡೆಲೆ ಧಾರಣೆ ಮಲ್ಪಲೆ ಬೇತಕ್ಲೆಗ್ಲ ಮಲ್ಪಲೆ. ಪ್ರಶ್ನೆ: ನಿಕುಲು ಜೋಕುಲೆಗ್ ವಾ ಪಾತೆರದ ಮಿತ್ ಗೌರವ ಒಪ್ಪುನಗ ಮಸ್ತ್ ಜಂತ ಕಲ್ಯಾಣಗು ನಿಮಿತ್ತ ಒಲಿ. ಉತ್ತರ: ಬಾಬಾ ವಾ ಈತ್ ಪೊರ್ಲು ಅತನ ಪೊರ್ಲಾಯಿನ ಬ್ಯಾಡ್ಜಿ ಮಲ್ತದೇರು. ಇಂದೇತ ಬಗ್ಗೆ ನಿಕುಲು ಜೋಕುಲೆಗ್ ಮಸ್ತ್ ಗೌರವ ಒಪ್ಪುಡು. ಈ ಬ್ಯಾಡ್ಜಿ ತಮ್ಮ ಸತ್ಯ ಗೀತೆಯಾದುಂಡು. ಇಂದೇತ ಮಿತ್ತು ನಿಕುಲು ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ರಹಸ್ಯನು ಏರೆಗ್ ಬೋಡಾಂಡಲ ತಿರಿಪೋಲಿ. ತಮ್ಮ ಮಿತ್ತು ಈ ಗುರುತುಲ ಸದಾ ಒಪ್ಪೋಡು. ಬಾಬಾ ಮಸ್ತ್ ವಿಚಾರ ಮಲ್ತದು ಈ ವಸ್ತುನು ಮಲ್ಪವೇರು. ಇಂದಕ್ಕೆ ಮಸ್ತ್ ಮಹಿಮೆಯಾದುಂಡು. ಗೀತೆ: ಮಾತೆ ಓ ಮಾತೆ ಓಂ ಶಾಂತಿ. ಇತ್ತೆ ಜೋಕುಲು ಗೀತೆನಿಕೆ ಎಂಡರು ದೇವಂಡ ಎದುರುಡು ಕುಳಿದರು. ನಮ್ಮ ಮಾತೆರೆಗ್ಲ ಮಾತೆ ಜಗದಂಬ ಪನ್ಪುನ ಸಹ ಗೊತ್ತುಂಡು. ಅಂಡ ಪೂರ್ಣ ಜಗತ್ತಿಗೆ ಪರಿಚಯ ಮಲ್ಪರೆ ಸಾಧ್ಯ ಇಜ್ಜಿ. ಭಾರತೊಡೆ ಜಗದಂಬೆನ ಚಿತ್ರ ಉಂಡು. ಅಂಚೆನೆ ಆರ್ನ ಮಹಿಮೆಲ ಸಹ ಮುಲ್ಪನೆ ಉಂಡು. ವಿದೇಶ ಇಂಚಿನ ಶಿವನ ಮಹಿಮೆ ಜಾಸ್ತಿ ಉಂಡು. ದೇಪಂಡ ಆರು ಮಾತೆರ್ನಲ ಅಪ್ಪಾದುಲ್ಲೇರು ಮುಲ್ಪ ಜಗದಂಬೆನ ಚಿತ್ರ ಉಂಡು. ಅಂಚಿನ ಆರ್ನ ಮಹಿಮೆಲ ಸಹ ಮುಲ್ಪನೆ ಉಂಡು. ವಿದೇಶ ಇಂಚಿನ ಕಡೆಟ್ ಶಿವನ ಮಹಿಮೆ ಉಂಡು. ದಯಪಂಡ ಆರು ಮಾತೆರ್ನಲ ಅಪ್ಪಾದುಲ್ಲೇರು ಮುಲ್ಪ ಜಗದಂಬೆ ಉಲ್ಲೇರು. ಇತ್ತೆ ಜಗದಂಬೆಗ್ಲ ಸಹ ಜನ್ಮ ಕೊರ್ಪುನಾರು ಏರು. ಜಗದಂಬೆಲ್ಲ ಸಹ ರಚನೆ ಮಲ್ಪುನಾರು ಪಾರಲೌಕಿಕ ಬಾಬಾ ಬಂದು ಅವಶ್ಯವಾದ ಪನ್ಪೇರು. 5 ಬೊಕ್ಕ ಕೂಡ ಬತ್ತಿರು ಮಾತೆನ ಮಹಿಮೆ ಏತೊಂಜಿ ಉಂಡು. 5ದವರ ನಿಕುಲು ಮಾತೆರ್ಲ ಮಾತೆಯಾದುಲ್ಲರು ಒಂದೇ ಮಾತರಂ ಪಂದು ಪನ್ಪೇರು. ಕನ್ನೇರು 5 ಬೊಕ್ಕ ಮಾತೆಯಾಪೇರು. 5ದವರ ಈ ಮಹಿಮೆ ಜಗದಂಬನಾದುಂಡು. ನಿಕುಲು ಜೋಕುಲು ಜಗದಂಬೆನ ಪೂರ್ಣ ಜೀವನದ ಕಥೆನು ತೆರಿಯೊಂದರು. ನಿಕುಲು ಜಗದಂಬೆನ ಮಂದಿರಗು ಪೋಯರ್ಡ ಅಕುಲು ಚೈತನ್ಯಡುಲ್ಲೇರು ಪಂದು ಪನ್ಪರು. ವಿಶೇಷವಾದ ಬುಧವಾರದನೆ ಮಮ್ಮನ ಮಹಿಮೆ ಮಲ್ಪೊಡಾಪುನು. ಇನಿ ಬುಧವಾರವಾದುಂಡು. ಈ ದಿನಲ ಸಹ ಮಹಿಮೆಯಾದುಂಡು. ಶಿವಬಾಬನ ದಿನ ಸೋಮವಾರವಾದುಂಡು. ಅರೆಗು ಸೋಮನಾಥ ಬಂದು ಸಹ ಪನ್ಪೇರು. ಸೋಮವಾರದ ದಿನ ಶಿವನ ಮಿತ್ತು ದಾರ ಪಾತ್ರೆನು ಕಟ್ಟುವೆರು. ದಾರ ಪಾತ್ರೆನು ಕೂಡ ಶಿವನ ಮಿತ್ತು ಪ್ರತಿ ದಿನಲ ದೀಪೇರು. ಸೋಮವಾರನೇ ದಾಯಗಿ ದೀಪೇರು. ಕೆಲವು ದಿನಕುಲು ನಿಗದಿಯಾದುಂಡು. 5ದವರ ಆಯ್ತ ಅರ್ಥನು ಸಹ ನಿಕುಲೇ ತಿರಿಯೊಂದರು. ರುದ್ರ, ಸೋಮನಾಥ, ಶ್ರೀನಾಥ ಈ ರೀತಿ ಪುದರ್ನು ದಾಯಗಿ ದೀತೇರು. ನಿಕುಲು ಜೋಕುಲೆ ಗೊತ್ತುಂಡು ಮುಳ್ಳುನು ಪೂವಾದು ಆ ಭಾವನೆ ಮಲ್ಪೇರು. ಇತ್ತೆ ನಿಕುಲು ಜೋಕುಲು ಅರ್ಥನು ತೆರಿಯೊಂದರು ಮಹಿಮೆಲ ಮಾತಲ ಭಾರತದನೇ ಉಂಡು. ಮುಲ್ಪನೆ ಬರ್ಪೇರು. ಕ್ರೈಸ್ತೆ ಕೃಷ್ಣನ ಜೊತೆ ಹೋಲಿಕೆ ಮಲ್ಪೇರು. ಕ್ರೈಸ್ತನ ಎಲ್ಲಿಯ ರೂಪನು ಮಲ್ಪೇರು. ಅಕ್ಲೆಗ್ ಕಿರೀಟನು ತೊಜಿಪವೇರು. ಅಂಡ ಕ್ರೈಸ್ತಗ ಕಿರೀಟ ತಿಕ್ಕೀಜಿ. ಪ್ರತಿಯೊರಿಲ ಅಕ್ಲನ ಧರ್ಮದ ಹೆಚ್ಚುಗಾರಿಕೆಯನ್ನು ತೊಜಿಪವೇರು. ಹಿಂದೂ ಧರ್ಮದಕುಲು ಮಾತ್ರ ತಮ್ಮ ಹೆಚ್ಚುಗಾರಿಕೆ ಮಲ್ಪುಜೇರು. ದೇಪಂಡ ತಮ್ಮ ಧರ್ಮನೇ ತೆರೆದಿಜೇರು. ಐನೇರ್ದವರ ಬಾಬಾ ಪನ್ಪೇರು ಅಧರ್ಮವಾದುಂಡು. ಧರ್ಮಡು ಶಕ್ತಿ ಉಂಡು. ಇತ್ತೆ ಎಂಕುಲು ಹಿಂದೂ ಧರ್ಮ ಪನ್ಪುಜ. ಬಾಬರ್ದು ಇತ್ತೆ ಎಂಕುಲು ಏತೊಂಜಿ ಶಕ್ತಿನು ಪಡೆಯುವುದಿಲ್ಲ. 5ದವರ ಇಂದು ಮಮ್ಮನ ಮಹಿಮೆಯಾದುಂಡು. ಬಾಬಾ ಇಜ್ಜಂದಿತ್ತಂಡ ಶಿವಶಕ್ತಿಯರು ಎಂಚಾವೊಂದಿತ್ತೇರು. ಒಂದೇ ಮಾತರಂ ಪಂದು ಪನ್ರಗ್ ಯೋಗ್ಯರು ಎಂಚಾವೊಂದಿತ್ತೇರು. ಒಂದೇ ಮಾತರಂ ಪಂದು ಭಗವಂತೆ ಪನ್ಪೇರು. ಸನ್ಯಾಸಿಲು ಮಾತೆಯರನ್ನ ನಿಂದನೆ ಮಲ್ಪೇರು. ಅಂಡ ಅಕ್ಲನ ನಿವೃತ್ತಿ ಮಾರ್ಗಲ ಸಹ ಡ್ರಾಮುಡು ನಿಗದಿಯಾದುಂಡು.
ಬಾಬಾ ಬತ್ತದು ಇಂದುಲ ಸಹ ಎಡ್ಡೆ ಧರ್ಮ ಬಂದು ತೆರಿಪವೆರು. ಮಾತಾ ಧರ್ಮಲು ಸುರುಕು ಎಡ್ಡೆ ಎಪ್ಪುಂಡು. ಏರೆ ಪೊಸ ಆತ್ಮಲು ಬನ್ನಗ ಅಕುಲು ಎಡ್ಡೆ ಒಪ್ಪುವೆರು. ತಮ್ಮ ಪ್ರಭಾವ ಬೇರುಂಡು. ಎಂಚ ಅರವಿಂದ್ ಘೋಷ್ ಇತ್ತೆರು ಆರ್ನ ಮಹಿಮೆ ಏತೊಂಜಿತ್ತನು. ಆರ್ನ ಮೂಲಕ ಎಲ್ಯ ಮಠ ಸ್ಥಾಪನೆ ಆಂಡು. ಬಾಬಾ ತೆರಿಪೇರು ಪೊಸ ಆತ್ಮಲು ಬರ್ಪೇರು ಬತ್ತದು ತಮ್ಮ ಮಠ ಪಂತನು ಸ್ಥಾಪನೆ ಮಲ್ಪೇರು. ಎಂಚ ಆರ್ಯ ಸಮಾಜ ಉಂಡೋ ಅಂಚೆನೆ ಇತ್ತೆ ದಯಾನಂದರಿಗಳ ಏತು ಸಮಯವಾಂಡು. ಕಡೆಟ್ಟು ಎಲ್ಲೆಲ್ಲ ರೆಂಬೆ ಕೊಂಬೆಳು ಉಂಡು. ಎಂಚ ಉಮೆಳು ಪುಟ್ಟುಂಡು ಬೊಕ್ಕ ಸೈಪುಂಡು ಶೋ ಅಂತು ಮಲ್ಪೇರು. ಎಂಚ ಸದಾ ಕಾಶಿದಕುಲು ಇತ್ತೇರು ಪಂಡ ಚಿದಾಕಾಶಿದಕುಲು ಇತ್ತೇರು. ಮಸ್ತ್ ಪಂಡ 100 ವರ್ಷ ಆದುಪ್ಪು ಏತೊಂಜಿ ಪಿದರ್ದು ಪೋಯಿರು. ಏತೊಂಜಿ ಮಹಿಮೆ ಉಂಡು. ದಯಪಂಡ ಹಿಂದೂ ಧರ್ಮದಕುಲು ತಮ್ಮ ಧರ್ಮನು ತೆರಿಯಂದಿನ ಕಾರಣ ಬೇತಿ ಬೇತಿ ಧರ್ಮಡು ಸೇರ್ದು ಬುಡಿಯರು. ಈತೆ ನಿಕ್ಲೆ ಗೊತ್ತುಂಡು ಮಲ್ತದು ಮಲ್ತಿನಂಚಿನ ನಾಟಕವಾದುಂಡು. ಅವು ಕೂಡ ಪುನರಾವರ್ತನೆ ಆವೊಂದುಂಡು. ಎಂಚ ಧರ್ಮ ಸ್ಥಾಪನೆ ಆಪುಂಡು ಕಡೆಕ್ ಸೃಷ್ಟಿ ಪರತಾದೆ ಒಪ್ಪುಂಡು. ಪರತಾವಡೆ ಆಪುಂಡು. ಬಾಬಾ ಪನ್ಪೇರು ಕೇವಲ ಯಾನ್ ಮಾತ್ರ ಪೊಸತಾದು ಮಲ್ಪುನಂಚಿನ ಈ ಸಮಯಡು ಮಾತೆರ್ನಲ ಸ್ಥಿತಿಲ ಜಡಜಡೀಭೂತವಾದುಂಡು. ಇತ್ತೆ ಭಕ್ತಿ ಮಾರ್ಗದ ಅಂತ್ಯ ಆದುಂಡು. ಜ್ಞಾನದ ಆದಿ ಆದುಂಡು. ಸತ್ಯಯುಗೊಟ್ಟು ಈ ಜ್ಞಾನ ನಡಪುಜಿ. ಬಾಬಾ ಒಂಜಿ ಸರಿ ಮಾತ್ರ ಜ್ಞಾನನು ಕೊರ್ಪೆರು. 5 ಜನ್ಮಲು ಜ್ಞಾನದ ಅವಶ್ಯಕತೆ ಉಪ್ಪುಜಿ. ಬಾಬರ್ದು ಆಸ್ತಿ ತಿಕ್ಕುಂಡು 5 ಸತ್ಯಯುಗ ತ್ರೇತಯುಗೊಟ್ಟು ವಿದ್ಯೆ ಉಪ್ಪುಜಿ. ಅವಿನಾಶಿ ಬಾಬನ ಮೂಲಕ ಅವಿನಾಶಿ ವಿದ್ಯೆ ಉಪ್ಪುಂಡು. 5 ಜನ್ಮ ಐತ ಫಲ ತಿಕ್ಕೊಂಡು ಮನುಷ್ಯರು ಎಂಚಿನ ಓದುವಿರೋ ಅವು ಒಂಜಿ ಜನ್ಮದ ಅಲ್ಪ ಸುಖ ಕಾದು. 5 ಓದೊಡೊಂದು ಇಜ್ಜಿ. ಪ್ರತಿಯೊರ್ಲ ತಮ್ಮ ಸುಖದ ಪ್ರಾರಬ್ಧನು ಮಲ್ತುನಿರು. ಲೌಕಿಕ ಸಂಬಂಧಡು ಅಪ್ಪ ಅಂಚೆನೆ ತಾತರ್ದು ಆನು ಜೋಕ್ಲೆಗ್ ಆಸ್ತಿ ತಿಕ್ಕುನು. ಮುಲ್ಪ ಬಾಬಾ ಪನ್ಪೇರು ಸ್ತ್ರೀ ಪುರುಷರು ರಡ್ಜಲ್ನ ಎನ್ನರ್ದು ಆಸ್ತಿನು ಪಡೆಯೋಲಿ. ತಮ್ಮ ಪುರುಷಾರ್ಥದ ಅನುಸಾರ ನಂಬರ್ ವಾರ್ ಉಳ್ಳೆರತ್ತೆ. ಬಾಪ್ತಾದ ಇನಿ ಸಬೆಟ್ಟು ಮಾತಾ ತಮ್ಮ ಪೂ ತೋಟರ್ದು ಪೂಕ್ಲೆನು ಬುಟ್ಟಿಡು ಜಿಂಜ ಒಂದು ಬೈದಿರು. ಇತ್ತೆ ತೂಲೆ ಈ ಪೂ ಮಮ್ಮ ಆದುಲ್ಲಿರು. ವೀಣೆನು ಸಹ ಸರಸ್ವತಿಗೂ ಕೊರ್ಪೆರತ್ತೆ. ಬಾಬಾಗ ಈ ಗುಲಾಬಿ ಪೂ ಸರಿ ಉಂಡು. ನಿಕುಲು ಪ್ರತಿಯೊರ್ಲ ಸಹ ಯಾನು ಏತು ಸುಗಂಧದ ಪೂ ಪಂದು ತೀರಿಯುನುಲಿ. ಶಿವಬಾಬಾ ತೋಟದ ಮಾಲೀಕ ಆದುಲ್ಲಿರು. ಎಂಕುಲು ಆರ್ನ ಮಾಲಿ ಆದುಲ್ಲ. ಮಾಲೀಕ ಬಾಬಾ ಉರಿಯ ಆದುಲ್ಲಿರು. ನಿಕ್ಲೆ ಗೊತ್ತುಂಡು ಬಾಬಾ ಎಂಕ್ಲೆನು ಪೂವಾದು ಮಲ್ತೊಂದುಲ್ಲಿರು. ಬಲಿಹಾರಿ ಜಗದಂಬೆ ಅತ್ತಂದ ಜಗತ್ಪಿತ ಅತ್ತು. ಬಲಿಹಾರಿ ಶಿವಬಾಬಾ ಆದುಲ್ಲಿರು. ಆರು ಒಂಜಿ ವೇಳೆ ಇಜ್ಜಂದಿತ್ತಂಡ ಮೊಕಲ್ನ ಮಹಿಮೆ ಇಂಚ ಆಪುಂಡು. ಶಿವಬಾಬನ ನೆನಪುಡ್ದೆ ಇಂಚಿನ ಎಡ್ಡೆ ಪದವಿ ತಿಕ್ಕುಂಡು. ಆರು ಸರ್ವೀರ್ನ ಶ್ರೇಷ್ಠ ಭಗವಂತೆ ಆದುಲ್ಲಿರು. ಆರು ಉಪ್ಪುನೆ ಪರಮಧಾಮುಡು. ಎಡ್ಡೆ ವಿಷಯ ಲಕ್ಷ್ಮೀ ಭಗವತಿ ನಾರಾಯಣ ಭಗವಂತ ಬಂದು ಪನ್ಪೇರು. ಆರು ಅಕುಲು ಒಲ್ಪದ ನಿವಾಸಿಲು ಮುಲ್ಪ ಮನುಷ್ಯ ಸೃಷ್ಟಿದ ನಿವಾಸಿಲು ಅಕ್ಲಿನು ಅವೇ ರೀತಿ ಶ್ರೇಷ್ಠ ಅದು ಮಲ್ತಿನ ಅಕುಲು ಏರು. ನಿಕುಲಿತ್ತೆ ಆವೊಂದುಲ್ಲರತ್ತೆ ಸೃಷ್ಟಿದ ರಚಯಿತ ಬಾಬನೇ ಆವೊಂದುಲ್ಲಿರು. ಭಗವಂತೆ ಭಗವತಿ ಪನ್ಪುನ ವಿಶೇಷವಾದುಂಡು. ಎಂಚ ಬ್ಯಾರಿಸ್ಟರ್ಗ್ ಎಲ್ಯಾದುಲ್ಲಿರು. ಬ್ಯಾರಿಸ್ಟರ್ ಪನ್ಪುನ ವಿಶೇಷಣ ಉಪ್ಪುನು. ಲಕ್ಷ್ಮೀನಾರಾಯಣರಂತು ಮಹಾರಾಜ ಮಹಾರಾಣಿ ಆದುಲ್ಲಿರು. ಸುರುಸುರುಕು ರಾಜಕುಮಾರ ರಾಜಕುಮಾರಿ ಆವಡೆ ಆಪುಂಡು. ಐರ್ದವರ ಮನುಷ್ಯ ಸೃಷ್ಟಿಡು ಲಕ್ಷ್ಮೀನಾರಾಯಣರು ಶ್ರೇಷ್ಠ ಆದುಲ್ಲಿರು. ಶ್ರೀ ನೂತ ಎನ್ಮ ಜಗದ್ಗುರು ಪನ್ಪುನ ಮಹಿಮೆ ಶಿವಬಾಬನಾದುಂಡು. ನೂತ ಎನ್ಮದ ಮಾಲೆಯಾದುಂಡು. ಆ ಮಾಲೆ ಮಾತೆರ್ನಲ ಸರ್ವಶ್ರೇಷ್ಠವಾದುಂಡು. ಅವು ಕೂಡ ವಿಷ್ಣುನ ಮಾಲೆ ಪಂದು ಗಾಯನವಾದುಂಡು. ರುದ್ರಮಾಲೆಲ ಸಹ ಉಂಡು. ಕೂಡ ರುದ್ರಮಾಲೆನೆ ವಿಷ್ಣುಮಾಲೆ ಆಪುಂಡು. ರುದ್ರಮಾಲೆ ಬೊಕ್ಕ ಭಕ್ತಿಮಾಲೆ ಪಂದು ಗಾಯನಲ ಸಹ ಉಂಡು. ಐತ ಅರ್ಥನು ಏರ್ಲ ತಿರಿಯೊಂದಿಜೆರು. ಭಕ್ತಿ ಮಾಲೆದ ಪುಸ್ತಕಲ ಸಹ ಉಂಡು. ರುದ್ರಮಾಲೆಗಂತೂ ಗೀತೆ ಉಂಡು.
ಐದವರ ಬಾಬಾ ಮಸ್ತ್ ಎಡ್ಡೆ ತಿರಿಪೇರು ಚಿತ್ರಲ ಸಹ ತಿರಿಪೇರೆ ಬಾಬನೇ ಮಲ್ಪೇರು ಬಾಬಾ ಬ್ಯಾರ್ಜನ್ನು ಸಹ ಮಲ್ತದೇರು. ಒಂಜಿ ಕಡೆ ತ್ರಿಮೂರ್ತಿ ನನಂಜಿ ಕಡೆ ಕೃಷ್ಣೆ ಈ ಚಿತ್ರ ಅಂತೂ ಮಸ್ತ್ ಎಡ್ಡೆಂಡು. ಇಂದೆತ ಮಿತ್ತು ನಿಕುಲು ಮಸ್ತ್ ಸರ್ವಿಸ್ ಮಲ್ಪುಲಿ ಸರ್ಕಾರದ್ದು ಬಹುಮಾನ ತಿಕ್ಕೊಂಡು ಬಾಬಾ ನಿಕಲಿಗಾದ ಪರಿಶ್ರಮ ಮಲ್ತದು ಬ್ಯಾರ್ಜಿ ಮಲ್ಪದೇರು. ಮಸ್ತ್ ಎಡ್ಡೆಪ್ಪುನ ವಸ್ತು ಆದುಂಡು ಬ್ಯಾರ್ಜಿನ್ ತೊಜ್ಪದು ಪನ್ಲೆ ಬಲೆ ಎಂಕುಲು ಪೂರ್ತಿ ಸೃಷ್ಟಿದ ರಹಸ್ಯನು ಇಂದೆರ್ದು ನಿಕಲಿಗ್ ಪನ್ಪಾಯ. ಎಂಕುಲು ನಿಕಲೆನು ತ್ರಿಕಾಲದರ್ಶಿ ತ್ರಿಲೋಕಿನಾಥ ವಿಶ್ವದ ಮಾಲೀಕ ಅದು ಮಲ್ಪೆ ಬುದ್ಧಿಡು ಬರ್ಪುಂಡತ್ತೆ. ಇಂದೆಟ್ಟು ಜ್ಞಾನ ಮಸ್ತ್ ಎಡ್ಡೆಂಡು ಇಂದೆರ್ದು ಎಂಕುಲು ನಿಕಲಿಗ್ ವಿಶ್ವದ ಆದಿ ಮಧ್ಯ ಅಂತ್ಯದ ಜ್ಞಾನನು ಕೊರ್ಪ. ಸತ್ಯಗೊಟ್ಟು ಏರು ರಾಜ್ಯ ಮಲ್ಪಿರು ತ್ರೇತೆಗೊಟ್ಟು ಏರು ರಾಜ್ಯ ಮಲ್ಪಿರು ಎಂಕುಲು ನಿಕ್ಲಿನ ಸ್ವದರ್ಶನ ಚಕ್ರಧಾರಿಯಾದ ಮಲ್ಪ ಇಂದೆರ್ದು ನಿಕುಲು ಚಕ್ರವರ್ತಿ ರಾಜರಾಪ ಇತ್ತೆ ಕುಡ ಬಾಬಾ ಬತ್ತದು ಜ್ಞಾನದ ಮೂಜಿನೇ ನೇತ್ರನು ಕೊರ್ಪೇರು. ಎಂಕುಲು ಮೂಲವತನುಡು ಬಾಬನ ಕೈತಲಿತ್ತ ಈ ಪಾತೆರಳು ಬೇತೆ ಏರ್ನ ಬುದ್ಧಿರ್ಲೊಪ್ಪೆರೆ ಸಾಧ್ಯ ಇಜ್ಜಿ. ನಿಕಲಿಗ್ ಕಲ್ಪವನಿ ಮಾತಲ ಪೊಸತಾದುಂಡು ಬಲೆ ಆ ಗೀತೆ ಉಂಡು ಐನು ಸಹ ಎಂಕುಲು ದೆತನುಜ. ಇಜ್ಜಿ ಪಂಡಿತ್ತಂಡ ಗೀತೆ ಇರ್ದು ನಿಕಲಿಗ್ ಬೋಡೈನ ಪಾತೆರನು ದೆತನೊಲಿ ಪಂದು ಪನ್ಪೆರು. ಕೆಲವು ಜೋಕುಲು ಎಡ್ಡೆ ಸೇವಾಧಾರಿಲು ಪಂದು ಬಾಬಾ ಗೊತ್ತುಂಡು ಸೇವೆಡು ಮಸ್ತ್ ಜನೊಪ್ಪಿರತ್ತೆ. ಪಾಂಡವೆರ್ನ ಸೇನೆಡು ಮುಕುಲುಳ್ಳೆರು ಇಂಚಿನ ಬಾಲೆ ಮಸ್ತ್ ಎಡ್ಡೆ ಉಂಡು ಪಂದು ಬಾಬಾ ಪನ್ಪೆರು. ಧಾರಣೆ ಮಲ್ಪಲೆ ಬೇತಕ್ಲಿಗ್ ಮಲ್ಪವೆಲೆ ಮಸ್ತ್ ಗಮನ ಕೊರ್ದು ಕಷ್ಟ ಮಲ್ತದಾಂಡಲ ಬಾಬಡ್ದು ಆಸ್ತಿನು ಪಡೆಯುಡು. ಇಜ್ಜಿ ಪಂಡಿತ್ತನ ಮಸ್ತ್ ಪಶ್ಚಾತ್ತಾಪ ಪಡೆಯುಡಾಪುಂಡು. ನಿಕುಲು ಜೋಕ್ಲೆಗಾದೆ ಟ್ರಿಬ್ಯುನಲ್ ಒಪ್ಪುಂಡು ಸಾಕ್ಷಾತ್ಕಾರ ಮಲ್ಪವೆರು ತೂಲೆ ನಿಕಲಿಗೆ ಏತೊಂಜಿ ತೆರಿಪದೆ ಭಕ್ತಿ ಮಾರ್ಗಡು ಜನ್ಮ ಜನ್ಮಾಂತರೊಡ್ದು ತಮ್ಮ ಮಿತ್ತು ಬಲಿಹಾರಿಯಪ್ಪ ಪಂದು ಪನ್ಪೆರು ಪಣಂದು ಬೈದೆರು. ನಿಕಲಿನೇ ನೆನಪು ಇರೇನೇ ನೆನಪು ಮಲ್ಪುವ ಇಂದೆತ ಅರ್ಥನು ಸಹ ನಿಕುಲು ಇತ್ತೆ ತೆರಿಯೊಂದರು ಮಾತಲ ಸಹ ಈಶ್ವರನೆ ಕೊರ್ಪೆರು ಪಂದು ಸಹ ಪನೊಂದಿತ್ತರು. ಕುಡ ಈಶ್ವರ ಬಾಲೆನು ಕೊರ್ದು ವಾಪಸ್ ಪಡೆನಗ ಈಶ್ವರಗ್ ಇರು ಆ ರೀತಿ ಇಂಚ ಮಲ್ತೊಂದುಲ್ಲರು ದುಕ್ಕುನು ಸಹ ಈರೆ ಕೊರೊಂದುಲ್ಲರು ಪನ್ಪುನ ಪೂರ ಪಂಡದು ನಿಂದನೆ ಮಲ್ಪೆರು. ಸುಖ ಕೊರುಪುನಕ್ಲೆಗ್ ದುಃಖ ಕೊರುಪುನಕುಲು ಪಂಡದು ಬುಡ್ಪೆರು. ನಿಕುಲು ಏತೊಂಜಿ ಅವಿವೇಕಿಯಾದುಲ್ಲರು ಪಂಡದು ಬೇಹದ್ದದ ಬಾಬಾ ತೆರಿಪುವೆರು. ಬಾಬಾ ಏತು ಎಡ್ಡೆ ತೆರಿಪುವೆರು ಬ್ಯಾರ್ಜಿದ ಮಿತ್ತು ಮಸ್ತ್ ಎಡ್ಡೆ ಜ್ಞಾನ ಉಂಡು ಮಾತಾ ವೇದದ ಸಾರ ಇಂದೆಟ್ಟುಂಡು ಆಂಡ ಜೋಕ್ಲೆಗ್ ಬ್ಯಾರ್ಜಿದ ಮಹತ್ವನೆ ಇಜ್ಜಿ. ಆತ್ ದೂರದೇಶಿ ವಿಶಾಲ ಬುದ್ಧಿದಕುಲತ್ತು ಬ್ಯಾರ್ಜಿಡ್ ತ್ರಿಮೂರ್ತಿ ಉಂಡು ಅಂಚನೆ ತಿರ್ತುಡು ಈಶ್ವರೀಯ ಜನ್ಮಸಿದ್ಧ ಅಧಿಕಾರ ಪಂದು ಬರೆತೆರು. ಗಾಡ್ ಫಾದರ್ ಪರಂಪಿತ ಪನ್ಪುನ ಶಬ್ದನು ಅವಶ್ಯವಾದ ಪನ್ಪೆರು. ಬಾಬನ ಅರ್ಥನೆ ಆದೊಂಡು ಎಂಕುಲು ಅಕ್ಲ ಜೋಕ್ಲಾದುಲ್ಲ ಪಣದು ಭಕ್ತೆರು ಭಗವಂತನ ಜೋಕ್ಲಾದುಲ್ಲೆರು ಅಂಡ ಭಕ್ತೆರು ಮಾತೆಲ್ಲ ಭಗವಂತೆ ಅತ್ತು ಭಗವಂತನು ಭಕ್ತಿ ಮಾರ್ಗಡು ಲೆಪ್ಪೆರು. ಐದು ಪಕ್ಕ ಭಕ್ತಿ ಮಾರ್ಗದಕ್ಲೆಗ್ ಭಕ್ತಿದ ಫಲ ಏರು ಕೊರ್ಪೆರು ಅಂಡ ತೆರಿಪವಂದೆ ತೆರಿಯೊಂಡ್ರೆ ಸಾಧ್ಯ ಇಜ್ಜಿ. ಸಾಹಿತ್ಯಡ್ದುಲ ಕೆಲವೆರ ಕಷ್ಟಡ್ದು ಅರ್ಥ ಮಲ್ತೊನೊಲಿ ಮಸ್ತ್ ಕಷ್ಟ ಮೊಕುಲು ಮಸ್ತ್ ಶ್ರೇಷ್ಠ ಬಾಬಾ ಆದುಲ್ಲೆರು. ಎಂಕುಲು ನಿಕಲೆಗ್ ಅರ್ನ ಜೀವನ ರಹಸ್ಯನು ಪನ್ಪ ಪಂದು ನಿಕುಲು ಬ್ಯಾರ್ಜಿಡ್ದುಲ ತೆರಿಪವಲಿ ಏರು ಮಾತೆನಲ ಅಪ್ಪ ಆದುಲ್ಲೆರೋ ಆರು ಎಂಚಿನ ಕರ್ತವ್ಯ ಮಲ್ತದೆರು. ವಾ ಕಾರಣೊರ್ದು ಅರೆಗ್ ಅಪ್ಪ ಪನ್ಪೆರು. ಐದು ಪಕ್ಕ ಆದಿದೇವ ಆದಿದೇವಿ ಪಂದು ಬ್ರಹ್ಮ ಸರಸ್ವತಿಗ್ ಪನ್ಪೆರು. ಪರಮಾತ್ಮ ಬಾಬಾ ಬೇರ್ನ ಮೂಲಕನೆ ರಚನೆ ಮಲ್ಪೆರು ಆರು ಸರ್ವೇರ್ನ ಆತ್ಮದ ಅಪ್ಪ ಆದುಲ್ಲೆರು. ಬೇರು ಪ್ರಜಾಪಿತ ಅಂಚನೆ ಎಂಕುಲು ಆತ್ಮ ಆರ್ನ ಅವಿನಾಶಿ ಜೋಕ್ಲಾದುಲ್ಲ ಐದು ಪಕ್ಕ ಚಕ್ರುಡು ಬನ್ನಗ ಮುಕುಲ ಬೇರಾದುಲ್ಲೆರು ಪ್ರಜಾಪಿತ ಬ್ರಹ್ಮ. ಬೇರೆ ಗ್ರೇಟ್ ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಪಂದು ಪನ್ಪೆರು. ಶಿವಗ್ ಗ್ರೇಟ್ ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಪಂದು ಪನ್ಪುಜೆರು. ಶಿವಗ್ ಕೇವಲ ಅಪ್ಪ ಪಂದು ಪನ್ಪೆರು. ಆರಾದುಲ್ಲೆರು ಮಾತಾ ಆತ್ಮದಲ ಅಪ್ಪ ಮನುಷ್ಯ ಸೃಷ್ಟಿದ ವಂಶವಾನಗ ಸುರುಸುರುಕು ಬ್ರಹ್ಮ ಸರಸ್ವತಿ ಐದು ಪಕ್ಕ ಅರೆರ್ದು ಬೇತೆಕಲ್ನ ವೃದ್ಧಿ ಆಪುಂಡು. ಸರ್ವಶ್ರೇಷ್ಠ ಪರಮಪಿತ ಪರಮಾತ್ಮ ಆದುಲ್ಲೆರು ಅರೆರ್ದು ದೇವಿ ದೇವತಾ ಧರ್ಮ ಸ್ಥಾಪನೆ ಆಪುಂಡು. ಕುಡ ನಂಬರ್ ವಾರ್ ಬೇತೆ ಧರ್ಮದ ಸ್ಥಾಪನೆ ಆಪುಂಡು. ಬ್ರಹ್ಮನು ಸಾಮಾನ್ಯವಾದ ವೃದ್ಧದ ಲೆಕ್ಕ ಪಂಡ ಪ್ರಾಯದಾರ ಲೆಕ್ಕ ತೊಜಿಪವೆರು ಮುತ್ತಜ್ಜ ಆದುಲ್ಲೆರತ್ತೆ. ಶಿವಬಾಬಾ ಬ್ರಹ್ಮನ ಮೂಲಕ
ಎಂಕ್ಲೆನು ತನ್ನ ಸ್ವಂತ ಅದು ಮಲ್ತೊಂದೇರು ಪನ್ಪುನ ನಿಕುಲು ಜೋಕ್ಲೆ ಗೊತ್ತುಂಡು ಇತ್ತೆ ಎಂಕುಲು ಅರೆರ್ದು ಬೇಹದ್ದದ ಆಸ್ತಿನ ಪಡೆಯೊಂದುಲ್ಲ ದಲ್ಲಾಳಿನ ಪ್ರತಿಫಲ ಮಸ್ತ್ ಕಷ್ಟರ್ದು ತಿಕ್ಕೊಂಡು ಸದ್ಗುರು ದಲ್ಲಾಳಿನ ರೂಪಡು ತಿಕ್ಕದೇರು ಪಂದು ಗಾಯನಲ ಸಹ ಉಂಡು ಸನ್ಯಾಸಿಲೆಗ್ ಈ ರೀತಿ ಪಂಡ ಸಾಧ್ಯ ಇಜ್ಜಿ ಅರೆಗ್ ಅಕ್ಲೆಗ್ ಈ ವಿಷಯಲು ಗೊತ್ತೇ ಇಜ್ಜಿ ಇಂದೇನು ಬಾಬನೆ ಕುಳುದು ತೆರಿಪವೆರು ಜೋಕುಲ್ನ ಬುದ್ಧಿಡು ಕುಲ್ಲ ಒಡಾಪುಂಡು ಎಂಕುಲು ಏತೊಂಜಿ ಬ್ರಹ್ಮಕುಮಾರ ಕುಮಾರಿಯಾದುಲ್ಲ ಪಂದು ನಿಕುಲು ತೆರಿಪೋಲಿ ಪ್ರಜಾಪಿತ ಬ್ರಹ್ಮನ ಪುದರು ಪ್ರಸಿದ್ಧವಾದುಂಡು ಬಾಬಾ ಮಸ್ತ್ ಎಡ್ಡೆಪ್ಪುನ ಕಾರ್ಡನ್ನು ಮುದ್ರಣ ಮಲ್ತುದೆರು ಐಟ್ ಪೂರ್ಣ ಜ್ಞಾನ ಬತ್ತದು ಬಿಡ್ಪುಂಡು ಮಸ್ತ್ ಯೋಚನೆ ಮಲ್ತದು ಈ ವಸ್ತುನು ಮಲ್ಪೋಡಾಂಡು ಅಂಡ ಆತ್ ಗೌರವನೆ ಇಜ್ಜಿ ಮಿಲಿಟರಿ ದಕುಲ್ಲ ಸಹ ಬ್ಯಾಡ್ಜ್ ತಿಕ್ಕಂಡ ಪಾಡೋನಿರತ್ತೆ ನಿಕಲ್ನ ಕೈತಲು ಒಂಜೇ ಬ್ಯಾಡ್ಜ್ ಉಂಡು ಅಕಲ್ನ ಕೈತಲ ಅಂತೂ ಬೇತೆ ಬೇತೆ ಬ್ಯಾಡ್ಜಿದ ಗುರುತುಲು ಉಪ್ಪುಂಡು ಮುಲ್ಪ ನಿಕಲ್ನ ಒಂಜೇ ಗುರುತು ಉಂಡು ಕಾರ್ಡ್ ತೊಜ್ಪದು ಕುಡ ಅಲ್ಪನೆ ಕುಳಿದು ತೆರಿಪೋಲಿ ಈ ಬ್ಯಾಡ್ಜಿದ ಕಾರ್ಡ್ದ ಮಸ್ತ್ ಮಹಿಮೆ ಆಪುನ ಸಮಯ ಬರ್ಪುಂಡು ಬಾಬಾ ಅಂತೂ ಮಸ್ತ್ ಎಡ್ಡೆ ತೆರಿಪೊಂದುಲ್ಲೆರು ಬಾಬಾ ಯೋಗ ಎಂಚ ಜೋಡಿಸವನಿ ಪಂದು ಕೆಲವು ಜೋಕುಲು ಕೇನುವೆರು ಲಕ್ಷ ಅಂತೂ ತಿಕ್ಕದುಂಡು ತಾತರ್ದು ಆಸ್ತಿಯನ್ನು ಪಡೆಯುವುದು ಲೌಕಿಕ ಇಲ್ಲಲು ಮಾತೆಲ್ಲ ಆಸ್ತಿಯನ್ನು ಪಡೆಯುವನೆತ್ತು ಮುಲ್ಪ ಮಾತೆಲ್ಲ ಹಕ್ಕುದಾರರು ಸುರುಕು ತುಲೆ ಬ್ರಕ್ಷಗು ಬ್ರಕ್ಷನೇ ಬತ್ತುಂಡು ಕುಡ ಐರ್ದು ಕೆಲವರ್ನ ಕಾರು ತುಂಡಾಂಡು ಕೆಲವರ್ನ ಕೈ ತುಂಡಾಂಡು ಬಾಕಿ ಬ್ರಾಹ್ಮಣರಂಚಿನ ಕುಲು ತಮ್ಮ ಆಸ್ತಿಯನ್ನು ಪಡೆಯುವುದಿಲ್ಲೆರು ಬ್ರಕ್ಷ ಸ್ಥಳ ಸ್ವರ್ಗೊಡು ಬರ್ಪುಜಿ ಪಂಡತ್ತು ಮಾತೆರ್ಲ ಬರ್ಪೇರು ಆಂಡ ಏರು ಎಡ್ಡೆ ಓದಿರು ಅಕುಲು ವಿಜಯಮಾಲೆಡ್ ಬರ್ಪೇರು ಬಾಕಿ ಒರಿನ ಅಕುಲು ಪ್ರಜೆಕ್ಲೆಡ್ಲ ಅದು ಸಹ ಏರ್ಲ ಬೋಡಂಡಲ ಶ್ರೀಮಂತ ಅದು ಐಕಾದು ಯುಕ್ತಿ ತಿಕ್ಕೊಂಡು ಪ್ರಜೆಕ್ಲೆಡ್ಲ ಸಹ ಮಸ್ತ್ ಶ್ರೀಮಂತರಾವಲಿ ರಾಜರೆಡ್ದಲ ಶ್ರೀಮಂತರ್ನ ಕೈತಲ ಮಸ್ತ್ ಆಸ್ತಿ ತಿಕ್ಕೊಂಡು ದ್ವಾಪರರ್ದು ಏಪ ರಾಜರಿಗೆಲ್ಲ ತೊಂದರೆ ಹಾಕೊಂಡು ಕೂಡ ಶ್ರೀಮಂತರೆಡ್ದಲ ಸಾಲ ಪಡಪೇರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಮರಳು ತಿರ್ಗು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕುಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗೆ ಅದು ಮುಖ್ಯ ಸಾರ ಒಂಜಿ ಬಾಬಾ ಎಂಕ್ಲಿಗೆ ಆಸ್ತಿನ ಕೊರ್ರೆ ಬೈದಿರು ಐದವರ ಮಸ್ತ್ ಪ್ರಯತ್ನ ಮಲ್ತದು ಆಂಡಲ ಬಾಬರ್ದು ಪೂರ್ಣ ಆಸ್ತಿನ ಪಡೆಯುವುದು ರಡ್ ಶಿವಬಾಬನ ನೆನಪುರ್ದು ಸುಗಂಧಭರಿತ ಹೂವೋಡು ಅಂಚೆನೆ ಬೇತಕ್ಲೆಲ್ಲ ಮಲ್ಪೋಡು ವಿಶಾಲ ಬುದ್ಧಿದಕ್ಲಾದು ದೂರಂದೇಶಿಯಾದು ಬ್ಯಾಡ್ಜಿದ ಮಿತ್ತುಲ ಸಹ ಮಸ್ತ್ ಎಡ್ಡೆ ಸರ್ವಿಸ್ ಮಲ್ಪೋಡು ವರದಾನ ತಮ್ಮ ರೂಪದ ಮೂಲಕ ಮಸ್ತ್ ಜಂತ ಭವಿಷ್ಯನು ಶ್ರೇಷ್ಠ ಮಲ್ಪುನಂಚಿನ ಶ್ರೇಷ್ಠ ಸೇವಾಧಾರಿ ಭವ ಬಾಯಿರ್ದು ಪನ್ಪುನಂಚಿನ ಸೇವೆಯಂತೂ ಯಥಾಶಕ್ತಿ ಸಮಯ ಪ್ರಮಾಣ ಮಲ್ತೊಂದೇ ಉಪ್ಪರು ಆಂಡ ಸಂಗಮೆಗತ ಭವಿಷ್ಯ ಪರಿಸ್ಥ ಸ್ವರೂಪ ಆದುಂಡು ಅವು ನಿಖಲ್ನ ರೂಪೊರ್ದು ತೋಚಿದು ಬರ್ಪುಂಡು ಅಪಗ ಸಹಜ ಸೇವೆ ಮಲ್ಪೆರೆ ಸಾಧ್ಯ ಎಂಚ ಜಡ ಚಿತ್ರದ ರೂಪದ ಮೂಲಕ ಅಂತಿಮ ಜನ್ಮ ಮುಟ್ಟ ಸೇವೆ ಮಲ್ತೊಂದು ಅವೇ ರೀತಿ ನಿಖಲ್ನ ರೂಪೋಡು ಸದಾ ಸುಖದ ಶಾಂತಿದ ಕುಶಿತ ಹೊಳಪು ಇತ್ತುಂಡ ಶ್ರೇಷ್ಠ ಸೇವೆ ಮಲ್ಪೆರೆ ಸಾಧ್ಯ ನಿಖಲ್ನ ರೂಪನು ತೂವೊಂದು ಇಂಚಿನಕುಲೇ ದುಃಖಿ ಅಶಾಂತ ಅಸಮಾಧಾನ ಇತ್ತಿನ ಆತ್ಮಲು ತಮ್ಮ ಶ್ರೇಷ್ಠ ಭವಿಷ್ಯನು ರೂಪಿಸುವರು ಸ್ಲೋಗನ್ ಭಾಗ್ಯವಿಧಾತ ಬಾಬನ ತಮ್ಮ ಸರ್ವ ಸಂಬಂಧಿಯಾದ ಮಲ್ತೊನ್ನಗ ಸರ್ವ ಪ್ರಾಪ್ತಿರ್ದು ಸಂಪನ್ನಾದ ಉಟ್ಪಾರು ಅಚ್ಚ ಓಂ ಶಾಂತಿ.